Welcome to the channel. ಹಾಯ್ ಮತ್ತೆ ನಮಸ್ತೆ, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಗೈಸ್ ನಮ್ಮೆತ್ತೆಂಚಿ ತೋಟದಂಚಿ ಬೇಯ್ದ ಅಂಡ ಬಾರಿ ಬೊಲ್ಲ ಬರ್ಸ ಅಂಚ ತೋಟ ಫುಲ್ಲು ನೀರುಂಡು ಹೊರ ತೂಂದು ಬರ್ಕಂದು ಇಂಚಿ ತೋಟದಂಚಿ ಬೇಯ್ದ ಬಾರಿ ಜೋರು ಬರ್ಸ ಮಾತ್ರ ಅಮ್ಮ ಅವಳು ಪೋಂದುಲ್ಲೆ ಅಲ್ಲ ಪೂರ್ನು ಇಲ್ಲೇ ಗೈಸ್ ತೋಟ ಫುಲ್ಲು ನೀರು ಬರ್ತೀನಿ ತಿರಾಡ್ದು ಬರಿಕುಂದು ಪಾಡು ಬಲೆ ಪಾಡು ಹಾಂ ಬೋಲಿ ಒಂಜಿ ಬೋರುಂಡು ಬೋಲಿ ಹಾಂ ಹಾಂ ಆಟವಾಡಿದರು ನೀರಾಟವಾಡಿದರು ಸರಸದಲ್ಲಿ ಸಾರಸನೇತೆ ಗೈಸ್ ಫುಲ್ಲು ನೀರು ಗೈಸ್ ತೋಟ ಫುಲ್ಲು ನೀರುಂಟು. ಗಟ್ಟಿ ಹೊತ್ತು ಫುಲ್ಲು ನೀರುಂಟು ಗೈಸ್. ಗೈಸ್ ಇಂದೆಂಗ್ಲಿಗೆ ಗೌರ್ಮೆಂಟ್ ನೆಟ್ಟ ಮಲ್ತು ಕೊಡ್ತು ಕೆಲವು ವರ್ಷ ಅಂಡು ಅಂಡ್ ಒಂದು ಬಾರ್ದಿರಿ ಎಂಗ್ ನೆಕ್ಕು ಮರತ್ತ ತುಂಡು ಅಡ್ಡ ಬಾರ್ದು ನೆಟ್ಟು ಪೋಪೆದ ಮರತ್ತ ತುಂಡೆಲ್ಲ ಕುಂಬಾತು ನಂಚೆತ್ತೆ ನೆಟ್ಟು ಪೋರದಲ್ಲ ಒಂದು ಇಜ್ಜಿ ನಾನು ನೆತ್ತ ಮಿತ್ತ ಇಂಚಿ ಅಪ್ಪುಡಿ ಬಾಡಿ ಅಂಚಿ ಇಂಚಿ ಪೋರ ಒಂಜಿ ಲಾಯ್ಕ ಆಪು ಜೋರು ಬರ್ಸದಪ್ಪಗ ಇತ್ತು ಎಂಗ್ಲೆ ದಾಲೆ ಇಜ್ಜಿ ಎಂಗ್ಲಿತ್ತೆ ಏತು ಜೋರು ಬರ್ಸ ಬರ್ತನಲ್ಲ ಇಂಚಿ ಎಂಗ್ಲಿ ತೋಟ ತಾರೆ ಬೆಜ್ಜರ ಮತ್ತು ಬೆಜ್ಜೆ ಬರೋಡು ನೀರು ಇಂಚ ತೋಟ ದಾಂಟೊಂದೆ ಬರೋಡು ನಡ್ತೊಂದೆ ಬರೋಡು ಆಪು ಇನ್ನು ಮಲ್ದಿರು ಅನ್ನಕ್ಕೆ ಒಂದು ಚಪ್ಪುಡಿ ಬಾಡಿ ಒಂಜಿ ಎಡ್ಡೆ ಇತ್ತು ನಲ್ಲ ಬಾರ್ದಿಜಿ ಖಾಲಿ ಒಂಜಿ ಪುದರ್ ಒಂಜಿ ಮಲ್ತು ಇತ್ತು. ದಡ್ಡವು ಇಡೀಜ ದಡ್ಡಿಗೆ ಕೊನದು ಪಾಡಿ ಸರಿ ದೀರ ಚಾವಿ ಎಲೆ ಬಿತ್ತು ಗಂಜಿಗೆ ಬೋಲಿ ಗಂಜಿ ಬಾಡುವರು ಬೋಲಿ ಹೋ ದಕ್ತಿ ಬರ್ಸಾಗೆ ಬಿದ್ದಡಿ ಹೇಳಿ ಬರ್ಸಾರ್ನತೆ ರೈನ್ ಕೋಟ್ ಮಾಡು ಹೋ ಏಯ್ ರೈನ್ ಕೋಟ್ ಮಾಡ್ದಲ್ಲ ಹೋ ತಿಕಂಡ ನಮ್ಮೆತ್ತ ಚಟ್ನಿಗೆ ತ್ವಜಂಕ ನಾಡೊಂದು ಒಯ್ದ ಮೊಬೈಲ್ ಚಂಡಿ ಆಪ್ ನೀನು ಅಲ್ಲೇ ಒಂದು ತ್ವಜಂಕ ಒಬ್ಬರ್ಚ ಪುರಿ ಬಾಸದ ಅಲ್ಪ ನಾಗಲಂಚಿ ಚಂಡಿ ಆಯನ್ ಇಜ್ಜೈತಿ ಹಂಚಿದೆ ಹಂಚಿ ಬಡ್ಚಿ ಯಾ ಹೋಯ್ ರಂಬುದು ಹುಯ್ಯಾನು ರಂಬುದು ಕೊಟ್ಟು ಹತ್ತುದು
ऐकीन पुरा पुलिवर बघता वारायची मिंचिचे ಮುಂಚೆ ಅವಿನ ಲುಂಬಾಡತ್ತೆ ಅಂದು ಮುಂಚೆ ಒಂದು ಗಂಟು ದೆಪ್ಪು ರುಮ್ಮುನ ಲುಮ್ಮುನ ರುಮ್ಮು ನಿಂಚ ಕಪ್ಪು ನಿಂಚ ಹ್ಮ್ ಲುಂಬುದು ಕರಿ ಲುಂಬು ಉಂಟು ಕೊತ್ತುನ್ ಅವೇ ಕೊಟ್ಟು ಪಾರಲ್ಲ ನಮ್ಮಲ್ಲ ಕುಡ್ಪುನ ಈರ್ ಕೂಡ ದೂರ ಎಕ್ಕಿ ಜೋರು ಬಸ್ ಜೋರು ಅಲ್ಪ ಹೋಲ್ ತೋಜೊಂದು ಇಜ್ಜಿ ಅಲ್ಲಿ ಇತ್ತಿನತ್ತೆ ಸುಮಾರು ಬಸ್ ಆತು ತುಜಂಕ ತೋಜಂಕ ಅವಳು ಎದುರು ಗಿಡ ಆತ ಇಲ್ಲಿ ತುಜಂಕ ತೋಜಂಕ ಹೊಜಂಕ್ ತುಜಂಕ ಹೊಜಂಕ್ ಹೊಜಂಕ್ ತಪ್ಪು ಅಲ್ಲ ಪೂರ ಗುರಿ ಹಾಕೋದು ಅದೊಂದು ಸಿದ್ಧಾಂತ ಅಯ್ಯೋ ನೆಟ್ಟಿದ್ದ ತೆಕ್ಕೋಡು ಲುಂಬುದು ಅವೆಂಚ ಗೊತ್ತಾ ಬೇತೆ ಬೇತೆ ಆಯ್ತೊಂದು ನೆಟ್ಟಿಂಚ ಹನ್ನೊಂದು ಪಂಚ ದಂಡು ಬೇತೆ ತುಕ ಅವೇ ಅವು ಬೇತೆ ನಿಂಚ ಗೊತ್ತಾಗುದು ಮಲ್ಲಂಜಿ ಬರ್ಬಂದು ಮಲ್ಲ ತಪ್ಪು ಮಲ್ಲ ಆಯ್ತು ರಡ್ನ ಮನೆಯಿಂದ ತಿನ್ಪುಜೀರಾ ಮಲ್ಲ ತಪ್ಪುದ ತಿನ್ಪುಜೀರ ದಂಡ ತೆಕ್ಕೋಡು ಒಂಚೂರು ಮಂಜೂರು ತಾರೈ ಮುಂಚಿ ಚೂರು ಪುಳಿ ಒಂಚೂರು ಜೀರಿಗೆ ಮುಂಚೆ ಪುರಿ ಮುಂಚೆ ಅವು ಬಾಡ್ದು ಮತ್ತು ಕೊಂಚೂರು ಕೊತ್ತಂಬರಿ ಬಾಡೋದು ಕೊಂಚೂರು ಉಪ್ಪು ರುಚಿಗೆ ಕೊಡ್ತಾನೆ ಕೊಂಚೂರು ಉಪ್ಪು ಕರೆಂಟ್ ಈಜಿಗೆ ಮುಂಚೆ ಕಲ್ಲು ಕಡೆ ಅಮ್ಮ ಕರೆಂಟ್ ಬತ್ನಾಕ ಕಡಿಯಕ ಬುಕ್ಕ ಬಯ್ಯನ ಮೈಕರಾಕ ಏತ್ ವರ್ಷ ಕಲ್ಲಿಗೆ ಏತ್ ವರ್ಷ ನಿಗಿಲಿಕ್ಕೆ ನಾವು ಕಾಣುತ್ತೀವಿ ತಂಜಿ 20 ವರ್ಷ ಅಂಡ ಜಾಸ್ತಿ ಚಟ್ನಿ ರೆಡಿ ಚೂರು ಒಗ್ಗರಣೆ ಮಾಡೋದು ಎಲ್ಲಿಯನ ಉಂಟು ಮಂಡೆ ಬೀಜ ತೋಜಿ 2 ತೋಜಿ ಹೋಯ್ತಿ ಉಂಡ ತಿರ್ತುಂಡ ಅನ್ನಲ್ಲ ಅವನು ನೀರ್ದಲ್ಲ ಮಂಡೆ ಬೀಜ ಅವು ತೋಜಿ 2 ತೋಜಿ ಅವಲ್ತು ಪತ್ತ ಮಾಡ್ತೇನೆ ದುರ್ವಾಣಿ ಒಲ್ತು ಹೋಲ್ತು ಅದನ್ನ ಏಮೆ ತೋಜಿನ ಏಮೆ ಅವು ತೋಜಿ 2 ತೋಜಿ ಒಂಟೆ ಬರ್ಸ ಕಮ್ಮಿ ಅಣ್ಣ ಆಗಲ್ದಾನೆ ಬೇರಿಯ ಅದಾಗೋಯ್ತು ಮೀನುಗನ ಅದನ್ನತ್ತದೆ ಇದು ಬರ್ಸವರ್ನ ಪಾಡ್ದು ಬರ್ಬೋದಲ್ಲ ಬಲ್ಲ ಬಲ್ಲ ಬೀಸ ಅಲ್ಲ ಬರ್ಸ ಜೋರು ಬರ್ಕೊಂಡಿತ್ತೆ ಹೀರೋಯಿನ್ಯಾ ಏಯ್ ಹೀರೋಯಿನ್ ಹೀರೋಯಿನ್ ಫ್ರಿಜ್ಜಲ್ಲಿ ಹಾಕೊಂಡು ದೋಸೆ ಹಾಕೊಂಡೆ ரெண்டு விஷயம் தின்றாச்சு
ಸರಿ ನೈತೆ ಜೀರಿಗೆದಾನ ಗೀಚಿ ಊರ್ನತ್ತ ಏನು ಬರ್ಸ ಜೋರ ಮಧ್ಯಮ ಬಕ್ಕ ಹೆಚ್ಚಿನ ಬೈದು ಜಬ ಸುಲ್ತೋದಿಲ್ಲ ಗರಾಳ ಬಿಜಿನಟ್ಟಿ ಹೋಯ್ತು ಯಾಂದ ಇದಿಚ್ಚಿ ಜ್ಞಾನದ ಸುಮಾರು ತೊಂದಿಲ್ಲ ಏನಕಾಯಿ ಬೀಸ್ರು ಬಕ್ಕಡೆ ಮನ್ಪನೆ ಕಿಲೋನ ಇಕ್ಕಿ ದೋಸೆ ಅನ್ಪರ ಹೋಗ್ತು ಅದು ಬೈಯಲ್ವದು ತಿಂಡಿನ ಜಾಲ ಬೇಲೆ ಇಚ್ಚನಿಕ್ಕೆ ಒಂದು ಇನಿ ಇತ್ತ ಪರ್ನದತ್ತ ಎಲ್ಲಿ ರವೆ ಎತ್ತಾನ ಬಕ್ಕೆಲ್ಲ ಅಜ್ಜಿ ಯಾವ್ದು ತುಜ್ಜಿ ತೂತುಜಿ ಎಂಚ ಅಂತ ದೋಸೆ ದೋಸೆ ಎಂಚ ಅಂತ ದೋಸೆನಾ ಮಂಚಿ ಇಲ್ಲ ನಾನು ತೆಗೆದು ಹೋಗಿ ಅಲ್ಲ ಕಣ್ಣು ಬರು ಬರ್ಸಾನ ಬರ್ತಿ ಮೂಲ ಕಣ್ಣು ಬರು ಅಂದಿದ್ದು ಚಳಿக்கு ಮಿಕ್ಕಲ ತಲೆಗೆ ಬರುತ್ತೆ ಕೊಟ್ಟವಾರ ನಾನು ಕಚ್ಚಂಜಿ ಅಲ್ಲಿ ಪೋಯಂಜಿ ಅಂತ ಸಲ್ಜಿ ಮಂಡ್ಯ ತೋರಿದ ಕೈ ಕೋಡಂಡಿತ್ತೀನಿ ತರಕಾರಿ ಗೈಸ್ ನಮ್ಮೆತ್ತ ಪೋಂದುಲ್ಲ ಕಾರ್ಲಾಗ್ ಪಂಡ ಇನ್ನು ಬಿಡಿದಿನ ಸ್ಕ್ಯಾನಿಂಗ್ ಈಟಿಂಗ್ ವಲ್ಲ ಸ್ಕ್ಯಾನಿಂಗ್ ಪೋಂದುಲ್ಲ ಅಂಚ ಅಂಚಿಡು ಬರ್ಸಲ ಮೋಡ ಬಾರ್ದಂದು ಬರ್ಸಗ್ ಒಂಚಿ ಪೋಪಿಲ ಕಲೆಜ್ಜಿ ಮುರಂದು ಒಕ್ಕದಾಲ ಬರ್ಸ ಬರೋಂದ ಅಂಚಲ ಬರ್ಸ ಒಂಚಿ ಪೋಪಿನಲ್ಲಿ ಕಿರಿಕಿರ ಬೇಲೆ ಪೋನಾಗಲ ಅಂಚೇನಿ ದೂರ ಪಿದೇ ಪೋಪಿಲ ಕೆಜ್ಜಿ ಆತು ಬರ್ಸ ಬರೋಂದುಂಡು ಆಟಿ ತಿಂಗಳು ಬಂಗ ಅನ್ಪೇರ ಅಂಡ್ ಈ ನಮ್ಮನೆ ಇಂಚಿನ ಬರ್ಸ ಬತ್ತನ ಬಾರಿ ಬಂಗ ಅಂಚಿತ್ತ ಪಿದಾರ್ದ ಅಂತಂದೋಲು ಯಾಯ್ ಬಂದ್ ಮಾರಿ ಓ ಇಂಚಿನ ಕಟ್ಟ ವಿಧಾನ ಗುಂಬಂಜಿ ಆಧಾರ್ ಕಾರ್ಡ್ದ ರೇಷನ್ ಕಾರ್ಡ್ದ ನೀರ್ನ ಆಧಾರದ ಪೂರ ಬತ್ತನು ಪೂರ ದೀಪ ಒಂದು ಕೇಂದ್ರ ಮಾರಿ ಒಂದು ಪೂರ ಬತ್ತ ಒಂದು ಉಪ್ಪೆ ನಿನ್ನ ಪೂರ ಬತ್ತನು ಎನ್ನಲ್ಲ ಬತ್ತನು ಎನ್ನ ಒಂದು ಆಧಾರ್ ಕಾರ್ಡ್ ಒಂದು ರೇಷನ್ ಕಾರ್ಡ್ ಈರ್ನ ಆಧಾರ್ ಕಾರ್ಡ್ ಬತ್ತೊಡ್ಡೆ ಬತ್ತನು ಬಕ್ಕ ಮದ್ಮೆದ ಒಂದು ಅವ್ವೆ ಒಂದು ದೀಕದೆ ಒಂದು ಬುಚ್ಚಿ ಅವು ಬತ್ತೊಂಡತೆ ಸೇಮ್ ಒಂಜಿ ಕಲಿ ನನ್ನ ಐಟ್ ರೇಷನ್ ಕಾರ್ಡ್ ಜೆರಾಕ್ಸ್ ಇಚ್ಚಿನಿಟ್ಟು ದೆಪ್ಪ ನಾನು ಓಡು ಬಲ ದೆಪ್ಪ ಅಯ್ಯ ಒಂದು ದಿಕ್ಕಿದೆ ಗೈಸ್ ನಮಿತ ಪಿದಾಡಿಯಾ ಬರ್ಸ ಬರೋಣ ಜರೈನ್ ಕೊಟ್ಟು ಪರಂದು ಹೋಗ್ತೀನಿ ಬಿಸ್ತೂರೆಲ್ಲ ಹಾಕಿ ಹೋಗಿಲ್ಲ ಹಾಕಿರ್ತೀನಿ ಬರ್ಸ ಮರಿಯಲ್ಲ ಗೋಲ್ ಹಾಕಿ ಕಲರ್ ಕಲರ್ ತಂದು ಫಸ್ಟ್ ಬರ್ತ ಗೆಡ್ತಿ ಬಿಡತ್ತೆ ಗೆಡ್ತಿ ಹೊಡಿತೀನಿ ನಾನು ಪೆತ್ತಲು ಬತ್ತನ ಪೂತೆ ಗಿಡ ಒಂಜಿಲೆಪ್ಪ ನನಗೆ ಯಾವತ್ತೆ ಇಲ್ವಾ ನಾನು ದಾಕತೀನಿ
ಇಚ್ಚಿರು ಬೇಗ ಹೋಗ್ತಾನೆ ಬೇಗ ಬೈತಲ್ಲಿ ಮೊಬೈಲ್ ಚಾರ್ಜ್ ಇತ್ತಿಗೆ ಅಂಚೆ ಚಾರ್ಜ್ ಅಂಗಡ್ಡು ಕೊನದು ಚಾರ್ಜ್ ಇದು ಮೊಬೈಲ್ ಹೊತ್ತಾರನ 10 ಗಂಟೆ ಆಯ್ತು ಕಿತ್ತೆ ಫಿದಾಡ್ನಿ ಇವ್ರು ಬೇಗ ಹೋಗ್ತಾನೆ ಬೇಗ ಆಪಂಕು ಬರ ಬೇಸಂಗೆ ಮುಂದೆ ಫಿದಾಡಿಯ ಬತ್ತದಿಲ್ಲ ವೇಸ್ಟ್ ದಯ ಬಂದ ನೀ ಡಾಕ್ಟ್ರ್ ಇಚ್ಚೇರಿಗೆ ಅಂಚೆ ಬತ್ತದು ವೇಸ್ಟ್ ಅಂತ ನನ್ನ ಫಿದಾಡ್ನಿ ಜಿತ್ತೆ ಇಲ್ಲ ಬತ್ತ ಅಡೆ ಪೋದುಲ ಪ್ರಯೋಜನಜಿ ಒಕ್ಕಡಿಂಜಿ ಬೇಲೆಗೆ ರಜಾ ಉಂಡು ಇಂಚೆನೆ ದಾಲಾನ ಪರಾಬ್ಜಿ ಅವಳೆ ಸ್ವಲ್ಪ ಫೋನ್ ಅಲ್ಪನಾಗ ಉಳ್ಳೇರು ಬಲ್ಲೆಂದು ಬಂಡೇರು ಅವಳು ಬೋದುನಾಗ ಆರೆಗೆ ಹುಷಾರಿಜ್ಜಿ ಗಂಚೆ ರಜೆಗೆ ತೆಲ್ಲಂಜಿ ಎಲ್ಲೇ ಬೋಲಿ ಬನ್ನಾಗ ಎಲ್ಲ ಡಾಕ್ಟ್ರ್ ಉಳ್ಳೇರಿಗೆ ಸ್ಕ್ಯಾನಿಂಗ್ ಮಲ್ಪನಾರ ಇಜ್ಜಿಯರಿಗೆ ಅಂಚ ಒಂಜಿ ದಿನ ಒರಿತೆರಡು ಒರಿ ಇಪ್ಪುಜೇರು ಅಂಚಿತ್ತೆ ನನ್ನ ಶುಕ್ರವಾರ ಶನಿವಾರ ಮಿನಿ ಪೋಡುಂದಿಲ್ಲ ತೋಡು ಅಂಚೆನಂಗ್ಲೆ ಸಪೋರ್ಟ್ ಮಲ್ಪಲೆ ಅಂಚೆ ಈ ವಿಡಿಯೋನು ಇಡೀ ಗೆಂಡು ಮಂತಂದಿಲ್ಲ ಈ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಅಂಚೆ ನನಂಜು ವಿಡಿಯೋ ಸಿಕ್ಕುವೆ ಬಾಯ್ ಬಾಯ್ ಜೋರು ಬಂದು ಕೇನು ಜೋ ಬಾಯ್ ಅಮ್ಮಿ ಒಂಚಿನ ಒಂಚಿನ ಅಮ್ಮಿ ಒಂಚಿನಪ್ಪ